ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಮೂಜಿ ಎನ್ನುವ 25 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಅವ್ಯಕ್ತ ಬಾಪ್ತಾದ ರಿವರ್ಸ್ ಮುರಳಿ ಆದುಂಡು 20 ಎನ್ನುವ ಮೂಜಿ 2023 ವಿಶ್ವದ ಆತ್ಮನು ದುಃಖರ್ದು ಬುಡ್ಪೇರ ಮನಸ್ಸ ಸೇವೆಯನ್ನು ಜಾಸ್ತಿ ಮಲ್ಪಲೆ ಸಂಪನ್ನ ಬೊಕ್ಕ ಸಂಪೂರ್ಣಾಲೆ. ಈ ದಿನ ಸರ್ವ ಖಜಾನೆದ ಮಾಲೀಕ ಬಾಪ್ತಾದ ತನ್ನ 4 ಕಡೆತ ಮಾತ ಖಜಾನೆರ್ದು ಸಂಪನ್ನ ನಂಚಿನ ಜೋಕ್ಲೆಯನ್ನು ತೂವೊಂದುಲ್ಲೆರು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನು ಸರ್ವ ಖಜಾನೆರ್ದ ಮಾಲೀಕಾದ ಮಲ್ತೊಂದುಲ್ಲೆರು. ಕೊರುಪು ನಂಚಿನ ಅರ್ಲ ಒರಿಯೇ ಮಾತೆರಗ್ಲ ಒಂಜೇ ರೀತಿ ಸರ್ವ ಖಜಾನೆಯನ್ನು ಕೊಡ್ತೇರು. ಕೆಲವರಿಗೆ ಕಡಿಮೆ, ಕೆಲವರಿಗೆ ಜಾಸ್ತಿ ಕೊಡ್ತಿಚೇರು ದಯಗು. ಬಾಬಾ ಅಪರಿಮಿತ ಖಜಾನೆಗೆ ಮಾಲೀಕ ಆದುಲ್ಲೆರು. ಬೇಹದ್ದದ ಖಜಾನೆಯಾದುಂಡು ಐನೆರ್ದವರ ಪ್ರತಿಯೊಂಜಿ ಬಾಲೆ ಅಪರಿಮಿತ ಖಜಾನೆಗೆ ಮಾಲೀಕ ಆದುಲ್ಲೆರು. ಬಾಪ್ತಾದ ಸರ್ವ ಜೋಕ್ಲಿಗೆ ಒಂಜೇ ರೀತಿಯಾದ ಕೊಡ್ತೇರು. ಅಂಡ ಧಾರಣೆ ಮಲ್ಪುನಂಚಿನಕ್ಲು ಕೆಲವರು ಸರ್ವ ಖಜಾನೆನ ಧಾರಣೆ ಮಲ್ಪುನಕ್ಲಾದುಲ್ಲೇರು. ಬೊಕ್ಕ ಕೆಲವರು ಯಥಾಶಕ್ತಿ ಧಾರಣೆ ಮಲ್ಪುನಕ್ಲಾದುಲ್ಲೇರು. ಕೆಲವರು ನಂಬರ್ 1 ಬೊಕ್ಕ ಕೆಲವರು ನಂಬರ್ 6 ಆದುಲ್ಲೇರು. ಏರಿ ಎತ್ತು ಧಾರಣೆ ಮಲ್ತುಂಡಲ ಅಕಲ್ನ ಮೋನೆಡು ಕಣ್ಣುಡು ಖಜಾನೆದ ನಶೆ ಸ್ಪಷ್ಟವಾದ ತೊಜಿದು ಬರ್ಪುನು. ಖಜಾನೆರ್ದು ಸಂಪನ್ನ ಐನಂಚಿನ ಆತ್ಮದ ಮೋನೆದ ಕಣ್ಣರ್ದು ಸಂಪನ್ನತೆ ತೋಜಿದು ಬರ್ಪುಂಡು. ಎಂಚ ಸ್ಥೂಲ ಖಜಾನೆನ ಪ್ರಾಪ್ತಿ ಮಲ್ತೊಂದಿನಂಚಿನ ಆತ್ಮದ ಚಲನೆರ್ದು ಮೋನೆರ್ದು ತೋಜಿದು ಬರ್ಪುಂಡು. ಅವೇ ರೀತಿ ಇಂದು ಅವಿನಾಶಿ ಖಜಾನೆದ ನಶೆಯಾದುಂಡು ಖುಷಿ ಸ್ಪಷ್ಟವಾದ ತೋಜಿದು ಬರ್ಪುಂಡು. ಸಂಪನ್ನತೆದ ಹೆಮ್ಮೆ ನಿಶ್ಚಿಂತ ಚಕ್ರವರ್ತಿಯಾದ ಮಲ್ಪುಂಡು. ಓಲ್ಪ ಈಶ್ವರಿಯ ಹೆಮ್ಮೆ ಉಂಡು. ಅಲ್ಪ ಚಿಂತೆಪ್ಪೆರೆ ಸಾಧ್ಯ ಇಜ್ಜಿ ನಿಶ್ಚಿಂತ ಚಕ್ರವರ್ತಿ ದುಃಖ ರಹಿತ ಪ್ರಪಂಚಗೂ ಚಕ್ರವರ್ತಿಯಾದ ಬುಡ್ಪೇರು. ಐನಿರ್ದವರ ನಿಖಲು ಮಾತೆರ್ಲ ಸಹ ಈಶ್ವರಿಯ ಸಂಪನ್ನತೆದ ಖಜಾನೆತ್ತಿನಕಲು ನಿಶ್ಚಿಂತ ಚಕ್ರವರ್ತಿಯ ಒಂದುಲ್ಲರತೆ. ದುಃಖ ರಹಿತ ಪ್ರಪಂಚಗೂ ಚಕ್ರವರ್ತಿಯಾದುಲ್ಲರತೆ. ಎಂಚಿನ ಆಂಡಲ ಚಿಂತೆ ಉಂಡೆ, ಎಂಚಿನ ಆಂಡಲ ದುಃಖ ಉಂಡೆ, ಎಂಚಿನ ಆಪುಂಡೋ ಎಂಚಾಪುಂಡೋ ಮುಕುಲ್ನಲ ಚಿಂತೆ ಉಂಡತ್ತೆ. ತ್ರಿಕಾಲದರ್ಶಿ ಸ್ಥಿತಿಟ್ಟು ಸ್ಥಿತಾದು ಪುನಕಲು ತೆರಿಯೊಂದೇರು. ಎಂಚಿನ ಆಪುಂಡೋ ಅವು ಎಡ್ಡೆನೇ ಆಪುಂಡು. ಎಂಚಿನ ಆವೊಂದುಂಡೋ ಅವು ಸಹ ನಲ್ಲ ಎಡ್ಡೆನೇ ಆದುಂಡು. ದಯಗು ಸರ್ವಶಕ್ತಿವಂತ ಬಾಬಾ ಜೊತೆಗಾರರಾದುಲ್ಲೆರು. ಆರ್ನ ಜೊತೆ ತುಪ್ಪುನಕುಲಾದುಲ್ಲರು. ಪ್ರತಿಯೊರೆಗ್ಲ ಹೆಮ್ಮೆ ಉಂಡೋ ಬಾಪ್ತಾದ ಸದಾ ಎಂಕಲ್ನ ಹೃದಯಡುಲ್ಲೆರು. ಬೊಕ್ಕ ಎಂಕುಲು ಸದಾ ಬಾಬನ ಹೃದಯಡುಪ್ಪುವ. ಐನಿರ್ದವರ ಈ ನಶೆಯೊಂಡತ್ತೆ. ಏರು ಹೃದಯ ಸಿಂಹಾಸನಾರೂಢಾದುಲ್ಲೆರು. ಅಕಲ್ನ ಸಂಕಲ್ಪದಾದ ಸ್ವಪ್ನೋಡ್ಲ ಸಹ ದುಃಖದ ಅಲೆ ಬರ್ರೆ ಸಾಧ್ಯತೆ ಇಜ್ಜಿ ದಯಗು. ಸರ್ವ ಖಜಾನೆರ್ದು ಸಂಪನ್ನಾದುಪ್ಪೆರು. ಓವು ಜಿಂಜಿದುಪ್ಪುಂಡೋ ಅವು ಗದ್ದೊಂದುಪ್ಪುಜಿ. ಐನೆರ್ದವರ 4 ಕಡೆತ ಜೋಕ್ಲ ಸಂಪನ್ನತೆಯನ್ನು ತೂವೊಂದುಲ್ಲೆ. ಪ್ರತಿ ಒರಿಯನ ಜಮದ ಖಾತೆನು ಬಾಪ್ತಾದ ಪರಿಶೀಲನೆ ಮಲ್ತೊಂದುಲ್ಲೆರು. ಖಜಾನೆ ಅಂತೂ ಅಪರಿಮಿತವಾದ ತಿಕ್ಕುದುಂಡು. ಆಂಡ ಎಂಚಿನ ತಿಕ್ಕುದುಂಡು ಆ ಖಜಾನೆನು ಕಾರಿಡು ಉಪಯೋಗ ಮಲ್ತೊಂದು ಸಮಾಪ್ತಿ ಮಲ್ತು ಬಿಡ್ತೇರು. ಅತ್ತನ ತಿಕ್ಕಿನ ಖಜಾನೆನು ಕಾರಿಡು ಉಪಯೋಗ ಮಲ್ತದೇರು. ಆಂಡ ನಲ್ಲ ವೃದ್ಧಿ ಮಲ್ತೊಂದೇರೆ. ಏತು ಪರ್ಸೆಂಟೇಜ್ ಇಡು ಪ್ರತಿ ಒರಿಯನ ಖಜಾನೆಡು ಜಮಾ ಆದುಂಡು. ದಯಪಂಡ ಈ ಖಜಾನೆ ಕೇವಲ ಈ ಸಮಯಗಾದತ್ತು. ಈ ಖಜಾನೆ ಭವಿಷ್ಯಡ್ಲ ಜೊತೆಟು ಬರೋಡಾಪುಂಡು. ಜಮಾ ಆದುಪ್ಪುನಂಚಿನನೆ ಜೊತೆಟು ಬರ್ಪುಂಡು. ಐನರ್ದವರ ಪರ್ಸೆಂಟೇಜ್ನು ತೂವೊಂದುಲ್ಲ, ಎಂಚಿನೇನು ತೂವೊಂದುಲ್ಲ. ಸೇವೆನಂತೂ ಮಾತ ಜೋಕುಲು ಯಥಾ ಯೋಗ ಅತ್ತಂಡ ಯಥಾ ಶಕ್ತಿ ಮಲ್ತೊಂದುಲ್ಲೆರು. ಅಂಡ ಸೇವೆದ ಫಲ ಜಮಾ ಆಪುನೆಟ್ಟು ಅಂತರವಾದುಂಡು. ಕೆಲವು ಜೋಕುಲ್ನ ಜಮದ ಖಾತೆನು ತೂವೊಂದುಲ್ಲ. ಸೇವೆಲ್ಲ ಸಹ ಮಲ್ಪೇರು. ಅಂಡ ಸೇವೆನು ಮಲ್ತಿನೆತ್ತ ಫಲ ಜಮಾ ಆದಿಜ್ಜಿ. ಐತ ಲಕ್ಷಣವಾದುಂಡು. ಒಂಜಿ ವೇಳೆ ಸೇವೆನು ಮಲ್ಪುನಂಚಿನ ಆತ್ಮ ಭಲೆ ಮನಸ್ಸರ್ದು ಪಾತೆರೊರ್ದು ಕರ್ಮನೊರ್ದು ಮೂಜೆಟ್ಲ 100% ಅಂಕಲುಪ್ಪುಂಡು. ಮೂಜೆಕ್ಲ 100 ಅಂಕಲುಂಡು ಸೇವೆನಂತೂ ಮಲ್ತುದರು. ಅಂಡ ಸೇವೆನು ಮಲ್ಪುನಂಚಿನ ಸಮಯ ಅತ್ತುಂಡ ಸೇವೆದದು ಬೊಕ್ಕ ಸ್ವಯಂ ತಮ್ಮ ಮನಸ್ಸುಡು ನಿಖುನೊಟ್ಟಿಗೆ ಸಂತುಷ್ಟತೆ ಬೊಕ್ಕ ಜೊತೆಟು ಏರ್ನ ಸೇವೆನು ಮಲ್ತುದರು. ಏರು ಸೇವೆಡು ಜೊತೆಗಾರರಾದ ಉಪ್ಪೆರೋ ಅತ್ತುಂಡ ಸೇವೆನು ಮಲ್ಪುನಂಚಿನಕ್ಲೇನು ತೂತರು ಕೇನುವರು. ಅಕುಲ್ಲ ಸಹ ಸಂತುಷ್ಟ
ಅದೇ ಸಂತುಷ್ಟ ಆಯ್ನೆ ಆಂಡ ಜಮ ಆಂಡು ಪಂದು ತೆರಿಯೊನ್ಲೆ ಸ್ವಯಂನ ಸಂತುಷ್ಟತೆ ಸರ್ವರ್ನ ಸಂತುಷ್ಟತೆ ಇಜ್ಜಿ ಬಂದಿತ್ತಂಡ ಜಮದ ಖಾತೆಡು ಕಡಿಮೆಯಾಪುಂಡು ಯಥಾರ್ಥ ಸೇವೆದ ವಿಧಿನು ಸುರುಕುಲ ಸಹ ತೆರಿಪದು ಕೊರ್ತೆ ಮೂಜಿ ಪಾತೆರ ವಿಧಿ ಪೂರಕವಾದ ಇತ್ತಿನೇ ಅಂಡ ಜಮ ಆಪುಂಡು ಐನು ತೆರಿಪೆ ಓಡಾಪುಂಡು ಒಂಜಿ ನಿಮಿತ್ತ ಭಾವ ರಡ್ ನಿರ್ಮಾಣ ಭಾವ ಮೂಜಿ ನಿರ್ಮಲ ಸ್ವಭಾವ ನಿರ್ಮಲ ವಾಣಿ ಭಾವ ಭಾವನೆ ಬೊಕ್ಕ ಸ್ವಭಾವ ಒಂಜಿ ವೇಳೆ ಈ ಮೂಜಿ ಪಾತೆರಡು ಒಂಜಿ ಪಾತೆರ ಕಡಿಮೆ ಇತ್ತುಂಡಲ ಒಂಜಿ ಉಂಡು ರಡ್ಡತ್ತು ರಡ್ಡು ಉಂಡು ಒಂಜಿ ಇಜ್ಜಿ ಪಂದಿತ್ತಂಡ ಈ ಬಲಹೀನತೆ ಜಮಾದ ಪರ್ಸಂಟೇಜನ್ನು ಕಡಿಮೆ ಮಲ್ಪುಂಡು ಐನರ್ದವರ 4 ಸಬ್ಜೆಕ್ಟ್ ನಿಕ್ಲು ಪರಿಶೀಲನೆ ಮಲ್ತೊನ್ಲೆ 4 ಸಬ್ಜೆಕ್ಟ್ ಎನ್ನ ಖಾತೆ ಜಮ ಆದುಂಡೆ ದಾಯ್ಗ್ ಬಾಪ್ತಾದ ತೂತೆರು ಕೆಲವೆರಡ ವಾ 4 ಪಾತೆರನು ತೆರಿಪೋಡಾಂಡ್ ಭಾವ ಭಾವನೆದ ಪ್ರಮಾಣ ಕೆಲವು ಜೋಕುಲ್ನ ಸೇವೆದ ಸಮಾಚಾರ ಮಸ್ತ್ ಉಂಡು ಆಂಡ ಜಮಾದ ಖಾತೆ ಕಡಿಮೆ ಉಂಡು ಪ್ರತಿಯೊಂಜಿ ಖಜಾನೆಯನ್ನು ಪರಿಶೀಲನೆ ಮಲ್ತೊಲ್ಲೆ ಜ್ಞಾನದ ಖಜಾನೆ ಪಂಡ ಒವು ಮಾತ ಸಂಕಲ್ಪ ಕರ್ಮನು ಮಲ್ತುದರು ಐನು ಜ್ಞಾನ ಪೂರ್ಣ ಅದು ಮಲ್ತುದರ ಸಾಧಾರಣ ರೀತಿ ಇದಿಜ್ಜನತೆ ಯೋಗ ಪಂಡ ಸರ್ವಶಕ್ತಿದ ಖಜಾನೆರ್ದು ಸಂಪನ್ನವಾಡು ಐನೆರ್ದವರ ಪರಿಶೀಲನೆ ಮಲ್ತೊಲ್ಲೆ ಪ್ರತಿದಿನ ದಿನಚರಿಡು ಸಮಯ ಪ್ರಮಾಣ ವಾ ಶಕ್ತಿದ ಅವಶ್ಯಕತೆ ಉಂಡು ಆ ಸಮಯ ಆ ಶಕ್ತಿ ಆದೇಶದನುಸಾರ ಇತ್ತಂಡೆ ಮಾಸ್ಟರ್ ಸರ್ವಶಕ್ತಿವಂತನ ಅರ್ಥನೆ ಆದುಂಡು ಮಾಲೀಕ ಸಮಯ ಕಲಿಯುಬೊಕ್ಕ ಶಕ್ತಿನು ಯೋಚನೆ ಮಲ್ತೊಂದೆ ಉಪ್ಪುನವು ಈ ರೀತಿಯತ್ತು ಒಂಜಿ ವೇಳೆ ಸಮಯಡು ಆದೇಶದ ಲೆಕ್ಕ ಶಕ್ತಿ ಪ್ರಕಟ ಆಯ್ಜಿ ಪಂದಿತ್ತಂಡ ಏಪ ಒಂಜಿ ಶಕ್ತಿನೇ ಆದೇಶದ ಲೆಕ್ಕ ನಡಪೆರ ಸಾಧ್ಯ ಇಜ್ಜಿ ಪಂದಿತ್ತಂಡ ನಿರ್ವಿಘ್ನ ರಾಜ್ಯದ ಅಧಿಕಾರಿ ಎಂಚಾಪರ್ ಆಯ್ನೆರ್ದವರ ಶಕ್ತಿದ ಖಜಾನೆಯನ್ನು ಏತು ಜಮ ಮಲ್ತೊಂದರು ಏರು ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪೆರು ಅವು ಜಮ ಆಪುಂಡು ಎನ್ನ ಖಾತೆ ಎಂಚಿನಾದುಂಡು ಪಂದು ಪರಿಶೀಲನೆ ಮಲ್ತೊಂದು ನಡಪೋರ ದೇಪಂಡ ಬಾಪ್ತಾದಾಗ ಮಾತ ಜೋಕುನೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಂಡು ಬಾಪ್ತಾದ ಮಾತ ಜೋಕುಲ್ನ ಜಮಾದ ಖಾತೆ ಸಂಪನ್ನ ಆದುಪ್ಪಡ ಪಂದು ಇಷ್ಟ ಮಲ್ಪ ಧಾರಣೆಲ ಸಹ ಧಾರಣೆದ ಗುಪ್ತವಾದುಂಡು ಪ್ರತಿಯೊಂಜಿ ಕರ್ಮ ಗುಣ ಸಂಪನ್ನಾದುಪ್ಪುಂಡು ವಾ ಸಮಯ ವಾ ಗುಣದ ಅವಶ್ಯಕತೆ ಉಂಡು ಆ ಗುಣ ಚಹರೆ ಬೊಕ್ಕ ಚಲನೆಡು ಪ್ರತ್ಯಕ್ಷವಾದ ತೋಜಿದು ಬರಡು ಒಂಜಿ ವೇಳೆ ಒವ್ವೆ ಗುಣದ ಕೊರತೆ ಇತ್ತಂಡ ಉದಾಹರಣೆಗೆ ಸರಳತೆದ ಗುಣ ಕರ್ಮದ ಸಮಯಡು ಅವಶ್ಯಕತೆ ಉಂಡು ಮಧುರತೆದ ಅವಶ್ಯಕತೆ ಉಂಡು ಭಲೆ ಪಾತೆರಡುಪ್ಪು ಕರ್ಮಡುಪ್ಪು ಒಂಜಿ ವೇಳೆ ಮಧುರತೆ ಸರಳತೆಗೆ ಬದಲಾದ ಒಂತೆದ ದಾಂಟಲ ಆವೇಶ ಆತಂಡ ಸುಸ್ತುದ ಕಾರಣ ಮಧುರತೆ ಇಜ್ಜಿ ಪಾತೆರ ಮಧುರತೆ ಇಜ್ಜಿ ಪಂದಿತ್ತಂಡ ಚಹರೆ ಮಧುರವಾದ ಇಜ್ಜಿ ಪಂದರ್ಥ ಸೀರಿಯಸ್ ಆದಿತ್ತಂಡ ಗುಣ ಸಂಪನ್ನಾದಿ ಉಂಡು ಪಂದಿತ್ತಂಡ ಪನ್ಪುಜೆರು ಅತ್ತೆ ಎಂಚಿನನೆ ಸಂದರ್ಭೊಪ್ಪೊಡ ಅಂಡ ಎನ್ನ ವಾ ಗುಣ ಉಂಡು ಆ ಗುಣ ಪ್ರತ್ಯಕ್ಷ ಆವೊಡಾಪುಂಡು ಇತ್ತೆ ಒಂತೆನೆ ತೆರಿಪ ಒಂದುಲ್ಲೆ ಅವೇ ರೀತಿ ಸೇವೆಡು ಮಾತೆರ್ದಲ ಎಡ್ಡೆ ಲಕ್ಷಣ ಸೇವಾಧಾರಿಯಾದುಂಡು ಸ್ವಯಂ ಸಹ ಸದಾ ಹಗುರ ಲೈಟ್ ಬೊಕ್ಕ ಖುಷಿರ್ದು ತೋಜಿದು ಬರಡು ಸೇವೆದ ಫಲವಾದೊಂದು ಖುಷಿ ಒಂಜಿ ವೇಳೆ ಸೇವೆನು ಮಲ್ತೊಂದು ಖುಷಿ ಮಾಯಾಂಡು ಪಂದಿತ್ತಂಡ ಸೇವೆದ ಖಜಾನೆ ಅತ್ತಂಡ ಸೇವೆದ ಖಾತೆ ಜಮ ಆಪುಜಿ ಸೇವೆಡು ಸಮಯನು ಉಪಯೋಗ ಮಲ್ತರು ಪರಿಶ್ರಮ ಮಲ್ತರಂದಿತ್ತಂಡ ಒಂತೆ ಪರ್ಸಂಟೇಜ್ ಅವು ಜಮ ಆಪುಡು ವ್ಯರ್ಥವಾದ ಪೋಪುಜಿ ಆಂಡ ಏತು ಪರ್ಸಂಟೇಜ್ ಜಮ ಆವೊಡಿತ್ತುಂಡೋ ಆತು ಆಪುಜಿ ಅಂಚಿನೆ ಸಂಬಂಧ ಸಂಪರ್ಕದ ಲಕ್ಷಣವಾದುಂಡು ಸಂಬಂಧ ಸಂಪರ್ಕಡು ಆಶೀರ್ವಾದದ ಪ್ರಾಪ್ತಿಯಾವಡು ಏರ್ನನೆ ಸಂಬಂಧ ಸಂಪರ್ಕಡು ಬನ್ನಗ ಮಸ್ತ್ ಎಡ್ಡೆಗಳು ಬಂದು ಅಕ್ಲ ಮನಸ್ಸುಡು ತಮ್ಮ ಪ್ರತಿ ಆಶೀರ್ವಾದನೆ ಪಿದೈ ಬರಡು ಪಿದೈರ್ದತ್ತು ಮನಪೂರಕವಾದ ಆಶೀರ್ವಾದ ಬರಡು ಒಂಜಿ ವೇಳೆ ಆಶೀರ್ವಾದ ಪ್ರಾಪ್ತಿಯಾದುಂಡೊಂದಿತ್ತೆಂಡ ಆಶೀರ್ವಾದ ತಿಕ್ಕೊಂಡು ಮಸ್ತ್ ಸಹಜ ಪುರುಷಾರ್ಥದ ಸಾಧನವಾದುಂಡು ಭಲೆ ಭಾಷಣ ಮಲ್ಪೊರ್ಚಿ ಮನಸ ಸೇವೆ ಆತು ಶಕ್ತಿಶಾಲಿಯಾದಿಜ್ಜಿ ಒವ್ವೆ ಪೊಸ
ಯೋಜನೆ ಮಲ್ಪೆರೆ ಬರ್ಪುಜಿ ಪಂದಿತ್ತಂಡಲ ಮಲ್ಲಜ್ಜಿ ಮಾತಿರ್ದಲ ಸಹಜ ಪುರುಷಾರ್ಥದ ಸಾಧನವಾದೊಂದು ಆಶೀರ್ವಾದದೆ ತೊನ್ಲೆ ಆಶೀರ್ವಾದ ಕೊರ್ಲೆ. ಇಂಚ ಕೆಲವು ಜೋಕುಲ ಮನಸ್ಸದ ಸಂಕಲ್ಪನು ಬಾಪ್ದಾದ ರೀಡ್ ಮಲ್ಪೇರು. ಕೆಲವು ಜೋಕುಲು ಸಮಯದ ಅನುಸಾರ ಪರಿಸ್ಥಿತಿದ ಅನುಸಾರ ಕೇನುವೆರು ಆಕಸ್ಮಿಕವಾದ ಕೆಲವರು ಹಾಲು ಕರ್ಮನು ಮಲ್ಪೇರು ಪಂದಿತ್ತಂಡ ಅಕಲಿಗೆ ಆಶೀರ್ವಾದ ನೆಂಚ ಕೊರ್ಪು ನಾವು. ಅಕ್ಲೇನು ತುಯ್ಯರಡ ಯಾವ ಕೋಪ ಬರ್ಪುಂಡು ಆಶೀರ್ವಾದ ನೆಂಚ ಕೊರ್ಪು ನಾವು. ಕೋಪದ ಜೋಕುಲು ಕುಲ್ಯಲ್ಲು ಮಸ್ತ್ ಜನೊಲ್ಲೆರ ಅಂಡ ಅಕಲು ಹಾಲು ಕರ್ಮ ಮಲ್ಪೇರು. ಅವು ಹಾಲೇ ಆದುಂಡು ಅವು ಹಾಲಾದುಂಡು ಪಂದ ನಿಕುಲು ಎಡ್ಡೆ ತೆರಿ ಒಂದರು ಇಂದು ಎಡ್ಡೆವು ನಿರ್ಣಯನಂತೂ ಎಡ್ಡೆ ಮಲ್ತದಾರು ಬೊಕ್ಕ ಎಡ್ಡೆ ತೆರಿ ಒಂದರು ಆಂಡ ಒಂಜೆನೆದಾದ ತೆರಿ ಉಣ್ಣಾದುಂಡು ನನೊಂಜೆ ಆದುಂಡು ಅಕಲ್ನ ಹಾಲು ಕರ್ಮ ಹಾಲು ಪಾತೆರನು ತನ್ನ ಹೃದಯಡು ಜೋಡಣೆ ಮಲ್ಪುನವು ಬೊಕ್ಕ ತೆರಿ ಉಣ್ಣವು ಅಂಚೆನೆ ಜೋಡಣೆ ಮಲ್ಪುನೆಟ್ಟು ವ್ಯತ್ಯಾಸ ಉಂಡು. ಒಂಜು ವೇಳೆ ನಿಕುಲು ಬುದ್ಧಿವಂತಾದಿತ್ತರಡ ಬುದ್ಧಿವಂತೆರು ಒವ್ವೆ ಕೊಳಕು ವಸ್ತುನು ತನ್ನ ಕೈತಲು ದೀವೊನ್ವೆರೆ ಅಂಡ ಅವು ಹಾಲೆ ಆದುಂಡು ನಿಕಲ್ನ ಹೃದಯಡು ಐನು ದೀವೊನ್ನವು ಪಂಡ ನಿಕುಲು ಕೊಳಕು ವಸ್ತುನು ನಿಕಲ್ನ ಕೈತಲು ದೀವೊಂದು ಸಂಭಾಲನೆ ಮಲ್ತಿನ ಅಂಚ ತೆರಿಯೊಣ್ಣನೆ ಬೇತೆ ಜೋಡಣೆ ಮಲ್ಪುನನೆ ಬೇತೆಯಾದುಂಡು. ಬುದ್ಧಿವಂತ ಆಪುನವು ಸರಿಯಾದುಂಡು ಅಂಡ ಐನ ದೆತೋಣಿಯರೆ ಬಲ್ಲಿ ಮುಕುಲು ಉಪ್ಪುನನೆ ಇಂಚ ಪಂಡ ಐನು ಜೋಡಣೆ ಮಲ್ತಿಲೆಕ್ಕನೆ. ಈ ರೀತಿ ತೆರಿ ಒಂದು ವ್ಯವಹಾರ ಮಲ್ಪುನವು ಬುದ್ಧಿವಂತಿಕೆ ಎತ್ತು ಬಾಪ್ತಾದ ಪರಿಶೀಲನೆ ಮಲ್ತದರು. ಈತೆ ಸಮಯ ಕೈತಲು ಬರ್ಪುನತ್ತು ನಿಕುಲು ಸಮಯನು ಕೈತಲ್ಗೆ ಕನವುಡಾಪುಂಡು ಒಂತೆ ಸಿಗ್ನಲ್ ಕೊರ್ಲೆ ಪರಿವರ್ತನೆ ಯಾರೆ 10 ವರ್ಷ ಆಪುಂಡೆ 20 ವರ್ಷ ಆಪುಂಡೆ ಏತು ಸಮಯ ಪತ್ತುಂಡು ಪಂದು ಕೆಲವು ಜೋಕುಲು ಪಂದ್ ಕೇನುವೆರು. ಐನಿರ್ದವರ ಬಾಬಾ ಜೋಕುಲೇನು ಪ್ರಶ್ನೆ ಮಲ್ಪೇರು. ಬಾಬಾನು ನಿಕುಲು ಮಸ್ತ್ ಪ್ರಶ್ನೆ ಮಲ್ಪೇರು. ಈ ದಿನ ಬಾಬಾ ನಿಕುಲು ಜೋಕುಲೇನು ಪ್ರಶ್ನೆ ಮಲ್ಪೇರು. ಸಮಯನು ಕೈತಲ್ ಕನಪುನಂಚಿನಕುಲು ಏರು ಡ್ರಾಮಾ ಅದುಂಡು ಆಂಡ ಐಕ ನಿಮಿತ್ತ ಏರು ನಿಕಲ್ನ ಒಂಜಿ ಶಬ್ದಲ ಸಹ ಉಂಡು. ಏರು ಸ್ವರ್ಣಿಮ ಸೂರ್ಯನ ತಡೆ ಪತುದೆರು ಈ ಗೀತೆ ಉಂಡತೆ ಪಗೆಲನ ಕನಪುನಂಚಿನಕುಲು ಏರು ವಿನಾಶಕಾರಿ ಅಂತೂ ವಿನಾಶ ಮಲ್ಪೊಡು ಪಂದು ಚಟಪಡಿಸೊಂದುಲ್ಲೆರು ಅಂಡ ಪೊಸ ನಿರ್ಮಾಣ ಮಲ್ಪುನಂಚಿನಕುಲು ಈ ತೊಂಜಿ ಸಿದ್ಧಾದುಲ್ಲರ ಪರತ ಮಾತಲ ಸಮಾಪ್ತಿಯಾಡೆ ನವ ನಿರ್ಮಾಣ ಐಜಿ ಪಂದಿತ್ತನ ಇಂಚಿನ ಆಪುಂಡು ಐನಿರ್ದವರ ಬಾಪ್ದಾದ ಇತ್ತೆ ಬಾಬಗ್ ಬದಲಾದ ಶಿಕ್ಷಕನ ರೂಪನು ಧಾರಣೆ ಮಲ್ತದೆರು. ಹೋಮ್ವರ್ಕ್ ಕೊರ್ತೆತೆ ಹೋಮ್ವರ್ಕ್ ಏರು ಕೊರ್ಪೆರು ಶಿಕ್ಷಕ ಕಡೇಟು ಸದ್ಗುರುನ ಪಾತ್ರ ಉಂಡು. ನಿಕ್ಲು ಕೇನುಲ್ಲೆ ಸಂಪನ್ನ ಅಂಚನೆ ಸಂಪೂರ್ಣ ಸ್ಥಿತಿ ಏತತ್ತ ಮಟ್ಟಿಗೆ ಮುಟ್ಟುದುರು. ಶಬ್ದರ್ದು ದೂರಾಪುನವು ಅತ್ತಂಡ ಶಬ್ದಡು ಬರ್ಪುನವು ರಡ್ಡು ಒಂಜೇ ಸಮಾನ ಉಂಡೆ. ಎಂಚ ಶಬ್ದಡು ಬರ್ಪುನವು ಏಪ ಬೋಡ ಅಂಡಲ ಸಹಜವಾದುಂಡೋ ಅಂಚೆನೆ ಶಬ್ದರ್ದು ದೂರಾದುಪ್ಪುನವು ಸಹ ಎಂಚ ಬೋಡ ಅಂಚೆನೆ ಪೋಯರೆ ಸಾಧ್ಯ ಉಂಡೆ. ಸೆಕೆಂಡದು ಶಬ್ದಡು ಬರ್ರೆ ಸಾಧ್ಯ ಉಂಡೆ. ಸೆಕೆಂಡದು ಶಬ್ದರ್ದು ದೂರ ಪೋಪುನವು ಈತ ಅಭ್ಯಾಸ ಉಂಡೆ. ಎಂಚ ಶರೀರದ ಮೂಲಕ ಏಪ ಬೋಡು ಓಡೆಗು ಬೋಡು ಅಡೆಗು ಪೋದು ಬರ್ರೆ ಸಾಧ್ಯ ಉಂಡೆ. ಅಂಚೆನೆ ಮನಸ್ಸು ಬುದ್ಧಿದ ಮೂಲಕ ಓಡೆಗು ಬೋಡೋ ಏಪ ಬೋಡೋ ಅಡೆಗು ಪೋದು ಬರ್ರೆ ಸಾಧ್ಯ ಉಂಡೆ. ದೇಪಂಡ ಅಂತ್ಯಡು ತೇರುಗಡೆದ ಅಂಕಲು ಏರೆಗು ತಿಕ್ಕುನು ಪಂದಿತ್ತಂಡ ಏರು ಸೆಕೆಂಡಡು ಎಂಚ ಬೋಡೋ ಓಡೆಗು ಬೋಡೋ ಎಂಚಿನ ಆದೇಶ ಮಲ್ಪೆರೆ ಇಷ್ಟ ಮಲ್ಪರೋ ಐಟ್ ಸಫಲವಡು. ವಿಜ್ಞಾನಿಲು ಸಹ ಇಂದುವೆ ಪ್ರಯತ್ನ ಮಲ್ಪೇರು. ಸಹಜಲ ಆವುಡು ಬೊಕ್ಕ ಸಮಯಲ ಸಹ ಕಡಿಮೆ ಪುನ ಐನರ್ದವರ ಇಂಚಿನ ಸ್ಥಿತಿ ಉಂಡೆ. ನಿಮಿಷ ಮುಟ್ಟಗು ಬೈದರೋ ಸೆಕೆಂಡ್ ಮುಟ್ಟಗು ಮುಟ್ಟುದರೋ ಏತು ಸಮಯ ಪತ್ತುಂಡು. ಎಂಚ ಲೈಟ್ ಹೌಸ್ ಮೈಟ್ ಹೌಸ್ ಸೆಕೆಂಡ್ ಸ್ವಿಚ್ಚಾನು ಮಲ್ತಿನ ತಕ್ಷಣ ತಮ್ಮ ಲೈಟ್ ಪರಡುನು. ಅವೇ ರೀತಿ ನಿಕುಲು ಲೈಟ್ ಹೌಸ್ ಆದು ಸೆಕೆಂಡ್ ತಮ್ಮ ಲೈಟ್ 4 ಕಡೆ ಪರಡೆರೆ ಸಾಧ್ಯ ಉಂಡೆ. ಒಂಜಿ ಸ್ಥಾನಡು ಕುಳುದಿ ಸ್ಥೂಲ ಕಣ್ಣರ್ದು ದೂರ ಮುಟ್ಟಗಲ ತುಯ್ಯರೆ ಸಾಧ್ಯ ಉಂಡೆ. ತಮ್ಮ ದೃಷ್ಟಿ ಕುರ್ಪರತೆ ಅವೇ ರೀತಿ ಮೂಜನೆ ಕಣ್ಣದ ಮೂಲಕ ಒಂಜಿ ಸ್ಥಾನಡು ಕುಳಿದು 4 ಕಡೆ ಹೊರದಾತ ವಿದಾತ ಅದು ದೃಷ್ಟಿದು ಪರಿವರ್ತನೆ ಮಲ್ಪರೆ ಸಾಧ್ಯತೆ ಉಂಡೆ. ಈ ಮಾತ ಪಾತೆರನು ನಿಕ್ಲಿನ ಪರಿಶೀಲನೆ ಮಲ್ತೊಂದುಲ್ಲರ ಮೂಜನೆ ಕಣ್ಣು ಇತೊಂಜಿ ಸ್ಪಷ್ಟ ಬೊಕ್ಕ ಸ್ವಚ್ಛವಾದುಂಡೆ. ಒಂಜು ವೇಳೆ ಸ್ವಚ್ಛದ ದಾಂಡಲ ಬಲಹೀನತೆ ಎತ್ತಂಡ ಕಾರಣ ಸುರುಕ್ಕೆ ತೆರಿಪದೆ
ಅಲ್ಪಕಾಲದ ಸೆಳೆತ ಯಾನು ಎನ್ನವು ಎಂಚ ಯಾನು ಪನ್ಪುನೆಕ್ ಸ್ಪಷ್ಟ ಮಲ್ಪೊಡಾದಿತ್ತಂಡು ಹೋಂವರ್ಕ್ ಸಹ ಕೊರಡಾದಿತ್ತಂಡು ರಡ್ಡು ಪ್ರಕಾರದ ಯಾನು ಪನ್ಪುನೆನ್ ಸಮಾಪ್ತಿ ಮಲ್ತದು ಒಂಜಿ ಪ್ರಕಾರದ ಯಾನು ಪನ್ಪುನೆನ್ ದಿವನ್ಲೆ ಮಹಾತೆರ್ಲ ಈ ಹೋಂವರ್ಕ್ ಮಲ್ತದರ ಈ ಹೋಂವರ್ಕ್ ಏರು ಸಫಲ ಆದುಲ್ಲೆರು ಅಕ್ಲು ಕೈದೆರ್ಪುಲೆ ಪಾಸ ಹತ್ತುರ ಬಾಪ್ತಾದ ಮಾತೆರಲ್ಲ ತೂವೊಂದುಲ್ಲೆವು ಸಾಹಸವನ್ನು ಈ ರೀತಿ ದೀಲೆ ಪೋಡಿಯಚ್ಚಿ ಎಡ್ಡೆವು ಶುಭಾಶಯಲು ತಿಕ್ಕುಂಡು ಪೂರ್ಣ ಮಲ್ತಿನಕುಲು ಮಸ್ತ್ ಕಡಿಮೆ ಉಳ್ಳೆರು ಮಲ್ತಿತ್ತ ರಡ್ಡ ಕೈದೆರ್ಪುಲೆ ಟಿವಿಡ್ ಕೈನು ತೋಜಿಪಲೆ ಪಿರೋಡು ಪುಣಕ್ಲೆಲ್ಲ ತೋಜಿಪಲೆ ಮಸ್ತ್ ಕಡಿಮೆ ಸಂಖ್ಯೆಡು ಕೈಂದೆರ್ತೊಂದುಲ್ಲೆರು ಇತ್ತೆ ಇಂಚಿನ ಮಲ್ಪರು ಮಾತೆರೆಗ್ಲ ತಮ್ಮ ಮಿತ್ತು ನಿಕ್ಲೆಗ್ ತೆಲಿಕೆ ಬರೊಂದುಂಡು ಎಡ್ಡೆವು ರಡ್ಡನೆದ ಹೋಂವರ್ಕ್ ಆದುಂಡು ಕೋಪುನು ಬುಡ್ಪುನವು ಇಂದು ಅಂತೂ ಸಹಜತ್ತೆ ಆಯ್ನೆರ್ದವರ ಕೋಪುನು ಏರು ಬುಡಿಯರು ಈತಿ ದಿನಕ್ಲೆಡು ಕೋಪುನು ಮಲ್ತಿಜೈ ಇಂದೆಟು ಮಸ್ತ್ ಜನ ಕೈದೆರ್ತೊಂದುಲ್ಲೆರು ಇಂದೆಟು ಒಂತೆ ಜಾಸ್ತಿ ಉಳ್ಳೇರು ಏರು ಮಾತ ಕೋಪ ಮಲ್ತಿಜೇರು ತಮ್ಮ ಅಕ್ಕಪಕ್ಕ ಉಪ್ಪುನಂಚಿನಕ್ಲೆಲ್ಲ ಕೇನುವೆರು ಮಸ್ತುಲ್ಲೆರು ಕೋಪ ಮಲ್ತಿಜೆ ಸಂಕಲ್ಪಡು ಮನಸ್ಸುಡು ಕೋಪ ಬತ್ತಡೆ ಆಂಡಲ ಸಹ ಶುಭಾಶಯಲು ಒಂಜಿ ವೇಳೆ ಮನಸ್ಸುಡು ಬತ್ತಂಡು ಬಾಯ್ದು ಪಾತೆರಿಜಿ ಪಂದಿತ್ತಂಡ ಐಕ್ಲ ಶುಭಾಶಯಲು ಮಸ್ತ್ ಎಡ್ಡೆವು ಆಯ್ನೆರ್ದವರ ನಿಕುಲೆ ತೂವಲ್ಲೆ ಫಲಿತಾಂಶದ ಲೆಕ್ಕೊರ್ದು ಸ್ಥಾಪನೆದ ಕಾರ್ಯ ಸ್ವಯಂನು ಸಂಪನ್ನ ಮಲ್ಪುಂಡು ಬೊಕ್ಕ ಸರ್ವ ಆತ್ಮಗು ಮುಕ್ತಿದ ಆಸ್ತಿನ ಕೊರ್ಪುಂಡು ಈ ಕಾರ್ಯ ಸಂಪನ್ನಾಂಡೆ ಸ್ವಯಂನು ಜೀವನ್ಮುಕ್ತ ಸ್ವರೂಪಾದ ಮಲ್ಪುನವು ಬೊಕ್ಕ ಸರ್ವ ಆತ್ಮಗು ಮುಕ್ತಿದ ಆಸ್ತಿನ ಕೊರ್ಪುನವು ಇಂದು ಸ್ಥಾಪನಾಕರ್ತನ ಆತ್ಮದ ಶ್ರೇಷ್ಠ ಕರ್ಮಾದುಂಡು ಆಯ್ನೆರ್ದವರ ಬಾಪ್ತಾದ ಹಿಂದೆಕ್ಕಾದ ಕೇನುವೆರು ಸರ್ವ ಬಂಧನೊರ್ದು ಮುಕ್ತ ಜೀವನ್ಮುಕ್ತ ಸ್ಥಿತಿನ ಸಂಗಮೊಡೆ ಮುಟ್ಟೋಡು ಅತ್ತಂಡ ಸತ್ಯಗೊಟ್ಟು ಮುಟ್ಟೋಡು ಸಂಗಮೆಗೊಟ್ಟು ಸಂಪನ್ನ ಆಪುಂಡೆ ಅತ್ತು ಸತ್ಯಗೊಟ್ಟು ರಾಜಯೋಗನು ಕಲ್ಪೊಡು ಮುಲ್ಪನೆ ಸಂಪನ್ನ ಆವಡತ್ತೆ ಸಂಪೂರ್ಣರು ಮುಲ್ಪನೆ ಆವಡು ಸಂಗಮ ಯುಗತ ಸಮಯಲ ಸಹ ಮಸ್ತ್ ಮಲ್ಲ ಖಜಾನೆಯಾದುಂಡು ಐನರ್ದವರ ಏರು ಸ್ವರ್ಣಿಮ ಸೂರ್ಯೋದಯನು ತಡೆ ಪತುದೇರು ತೆರಿಪಲೆ ಬಾಪ್ತಾದ ಎಂಚಿನೇನು ಇಷ್ಟ ಮಲ್ಪ ದೇಪಂಡ ಬಾಬನ ಆಶಾ ದೀಪಲು ಜೋಕ್ಲೆ ಆದುಲ್ಲೇರು ಆಯ್ನೆರ್ದವರ ತಮ್ಮ ಖಾತೆನು ಎಡ್ಡೆ ಪರಿಶೀಲನೆ ಮಲ್ತೊಲ್ಲೆ ಕೆಲವು ಜೋಕ್ಲೆನು ತೂತ ಕೆಲವು ಜೋಕುಲು ಆರಾಮಾದುಲ್ಲೇರು ಆರಾಮಾದು ನಡತೊಂದುಲ್ಲೇರು ಎಂಚಿನ ಆಂಡಲ ಎಡ್ಡೆನೆ ಆದುಂಡು ಈತೆ ಮೋಜು ಮಲ್ಪುಲೆ ಸತ್ಯಗೊಟ್ಟು ಏರು ತೂಪೆರು ಏರೆ ಗೊತ್ತುಂಡು ಜಮಾ ಖಾತೆಡು ಇಂಚಿನ ಮೋಜಿಲಾಲ್ ಎಪಾಂಡಲ ಪನ್ಲೆ ಓಲಾಂಡಲ ಪನ್ಲೆ ಮೋಜಿರಾಮ ಪಂದಾಂಡಲ ಪನ್ಲೆ ಇಂಚಿನ ಜೋಕ್ಲೇನು ತೂತ ಮಜಾ ಮಲ್ಪುಲೆ ಬೇತಕ್ಲೆಗ್ಲ ಪನ್ಪೆರು ಅರೆ ಎಂಚಿನ ಮಲ್ಪೊಡು ಮಜಾವಾದುಪ್ಪುಲೆ ತಿನ್ಲೆ ಪರ್ಲೆ ಮಜವಾದುಪ್ಪುಲೆ ಪಂದ ಬಾಬಾ ಪನ್ಪೆರು ಒಂತೆಟೆ ರಾಜ್ಯ ಅಪುನಕ್ಲು ಉಲ್ಲೆರು ಅತ್ತಂಡ ರಾಜ್ಯ ಅಪುನಕ್ಲು ಇತ್ತೆರಡ ಒಂತೆಡೆ ರಾಜ್ಯಾಲೆ ವಿನಾಶಿ ಸಾಧನದ ಮೋಜು ಒಂತೆ ಕಾಲದ ದುಪ್ಪುಂಡು ಸದಾಕಾಲದ ಮೋಜುನು ಬುರ್ದು ಒಂಜು ವೇಳೆ ಅಲ್ಪಕಾಲದ ಸಾಧನದ ಮೋಜುಡುಪ್ಪೆರು ಇಷ್ಟ ಮಲ್ಪರು ಪಂದಿತ್ತಂಡ ಬಾಪ್ತಾದ ಇಂಚಿನ ಪನ್ಪೆರು ಸೂಚನೆಯನ್ನು ಕೊರ್ಪೆ ಬೊಕ್ಕದಾದ ಮಲ್ಪೆರು ಕೆಲವರು ವಜ್ರದ ಗಣ್ಣಿಟ್ಟು ಪೋಪೆರು ಬೊಕ್ಕ ರಡ್ಡು ವಜ್ರಡು ದೆತೊಂದು ಖುಷಿ ಪಡಪೆರಂದಿತ್ತಂಡ ಆಕಳಿಗೆ ಎಂಚಿನ ಪನ್ಪುನವು ಆಯ್ನೆರ್ದವರ ಈ ರೀತಿಯ ಬಲ್ಲಿ ಅತೀಂದ್ರ ಸುಖದ ಮೋಜಿದ ಉಯ್ಯಾಲೆಡು ತೂಂಕುಲೆ ಅವಿನಾಶಿ ಪ್ರಾಪ್ತಿದ ಉಯ್ಯಾಲೆದ ಮೋಜಿಡು ತೂಂಕುಲೆ ಡ್ರಾಮೊಡು ತೂಲೆ ಮಾಯದ ಪಾತ್ರಲ ಸಹ ವಿಚಿತ್ರವಾದುಂಡು ಇಂದು ಈ ಸಮಯಡು ಇಂಚಿಂಚಿನ ಸಾಧನಗಳು ಪಿದೈ ಬೈದುಂಡು ಸುರುಕು ಅವು ಇಜ್ಜಂಡು ಅಂಡ ಸಾಧನೆಗಳು ಇಜ್ಜಂದೆ ಏರು ಸಾಧನೆಯನ್ನು ಮಲ್ತೆರೋ ಸೇವೆಯನ್ನು ಮಲ್ತೆರೋ ಅಕಲ ಉದಾಹರಣೆಲ ಸಹ ಎದುರುಡುಂಡತ್ತೆ ಇನ್ನು ಮಾತ ಸಾಧನೆಲಿತ್ತದಾನೆ ಅಂಡ ಸೇವೆ ಎತ್ತಾದಿತ್ತನ್ನು ಕ್ವಾಲಿಟಿ ಪುನಕ್ಲು ಪಿದೈ ಬೈದಿರತ್ತೆ ಆದಿ ರತ್ನಲಂತೂ ತಯಾರಾದ ಗುರ್ತಿರತ್ತೆ ಈ ಸಾಧನದ ಆಕರ್ಷಣೆ ಉಂಡೆ ಸಾಧನವನ್ನು ಉಪಯೋಗ ಮಲ್ಪನವು ತಪ್ಪು ಪಂಡ ಸಾಧ್ಯ ಇಜ್ಜೆ ಅಂಡ ಸಾಧನೆಯನ್ನು ಮರೆತದು ಸಾಧನಡು ಉಪಯೋಗ ಮಲ್ಪನವು ಇದಕ್ಕೆ ಬಾಪ್ತಾದ ತಪ್ಪು ಪಂಪಿರು ಸಾಧನ ಜೀವನದ ರಾಪುನ ಕಲೆತ ಸಾಧನೆಯತ್ತು ಆಧಾರತ್ತು ಸಾಧನೆ ಆಧಾರವಾದುಂಡು ಒಂಜು ವೇಳೆ ಸಾಧನೆಗೆ ಬದಲಾದು ಸಾಧನನು ಆಧಾರವಾದ ಮಲ್ತೊನ್ನೆ ಅಂಡ ಫಲಿತಾಂಶ ಎಂಚಿನಾಪುನು ಸಾಧನ ವಿನಾಶಿಯಾದುಂಡು ಐನೆರ್ದವರ ಐತ ಫಲಿತಾಂಶದಾದ ಸಾಧನ ವಿನಾಶಿಯಾದುಂಡು ಇಂದೇತ ಫಲಿತಾಂಶ ಎಂಚಿನಾಪುನು ಎಡ್ಡೆ ವಿಷಯ ನಾಲು ಕಡೆತ ಜೋಕುಲ ಪುರುಷಾರ್ಥ ಬೊಕ್ಕ
ಪ್ರೀತಿದ ಸಮಾಚಾರ ಪತ್ರಗಳು ಬಾಪ್ತಾದಾಗ ಮುಟ್ಟುದನು ಬಾಪ್ತಾದ ಜೋಕುಲ್ನ ಉಮ್ಮಂಗ ಉತ್ಸಾಹನು ತೂದು ಇಂದೇನು ಮಲ್ಪ ಈ ರೀತಿ ಸಮಾಚಾರನು ಕೇಂದು ಖುಷಿ ಆಪುಂಡು ಇತ್ತೆ ಕೇವಲ ವಾ ಸಾಸೊಂದೀತಾರ ಉಮ್ಮಂಗ ಉತ್ಸಾಹವನ್ನು ದೀತಾರು ಇಂದೇಕು ಕುಡ ಗಮನನು ಕನಪೆ ಪ್ರತ್ಯಕ್ಷಡು ಕನಪ ನಾವು ಇಂದು ಮಾತ ಜೋಕುಲ್ನ ಪ್ರತಿ ಬಾಪ್ತಾದನ ಹೃದಯದ ಆಶೀರ್ವಾದವಾದುಂಡು ಬೊಕ್ಕ ಮಾತಿರಲ ನಾಲು ಕಡೆತ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮೋಡು ಸಂಬಂಧ ಸಂಪರ್ಕೋಡು ಸಂಪನ್ನ ಆಪುನಂಚಿನ ಶ್ರೇಷ್ಠ ಆತ್ಮಲೆಗ್ ಸದಾ ಸ್ವದರ್ಶನ ಮಲ್ಪನಂಚಿನ ಸ್ವದರ್ಶನ ಚಕ್ರಧಾರಿ ಜೋಕುಲಿಗೆ ಸದಾ ದೃಢ ಸಂಕಲ್ಪದ ಮೂಲಕ ಮಾಯಜೀತ ಅದು ಬಾಬನ ಎದುರುಡು ಸ್ವಯಂನ ಪ್ರತ್ಯಕ್ಷ ಮಲ್ಪನಂಚಿನ ವಿಶ್ವದ ಎದುರುಡು ಬಾಬನ ಪ್ರತ್ಯಕ್ಷ ಮಲ್ಪನಂಚಿನ ಸರ್ವಿಸೇಬಲ್ ಜೋಕುಲು ನಾವು ಅತಂಡ ನಾಲೆಜ್ಫುಲ್ ಸಕ್ಸಸ್ಫುಲ್ ಜೋಕುಲಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಬಾದಾಮ ಪದಮ ಗುಣ ಆಶೀರ್ವಾದಲು ಕೂಡ ನಮಸ್ತೆ ನಮಸ್ತೆ. ವರದಾನ ಸತ್ಯವೈನ ಸ್ವಚ್ಛವೈನ ಹೃದಯದ ಆಧಾರದು ನಂಬರ್ 1 ದೆಪ್ಪುನಂಚಿನ ದಿಲ್ರಾಮ ಪಸಂದ್ ಭವ. ದಿಲ್ರಾಮ ಬಾಬಗ್ ಸತ್ಯ ಹೃದಯತ್ತಿನಂಚಿನ ಜೋಕುಲು ಇಷ್ಟ ದುಪ್ಪಿರು ಪ್ರಾಪಂಚಿಕ ಬುದ್ಧಿ ಇಜ್ಜಂದೆ ತಿಂಡಲ ಮಲ್ಲೆಜ್ಜೆ ಅಂಡ ಸತ್ಯವಾಯಿನ ಸ್ವಚ್ಛ ಹೃದಯ ಇತ್ತಿನಕುಲಾದಿತ್ತೆರಡ ನಂಬರ್ 1 ಪಡೆಯುವನುವರು ದೇಪಂಡ ಬಾಬಾ ಈತ ವಿಶಾಲ ಬುದ್ಧಿನ ಕೊರ್ದು ಗುಡುಪಿರು ಐದು ರಚಯಿತನು ತೆರಿವು ನೇರ್ದವರ ಪತದು ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿದು ಗುಡುಪಿರು ಐನೇರ್ದವರ ಸತ್ಯ ಸ್ವಚ್ಛ ಹೃದಯದ ಆಧಾರವ್ರದ್ದೇ ನಂಬರ್ ತೊನೇರು ತಯಾರಾದುಂಡು ಸೇವೆದ ಆಧಾರವ್ರದ್ದು 10 ಸತ್ಯ ಹೃದಯದಕ್ಲ ಸೇವೆದ ಪ್ರಭಾವ ಹೃದಯ ಮುಟ್ಟಲ ಮುಟ್ಟುಂಡು ಬುದ್ಧಿತ್ತಿನಕುಲ್ನ ಪುದರು ಸಂಪಾದನೆ ಮಲ್ಪೇರು ಬೊಕ್ಕ ಹೃದಯವಂತೇರು ಪ್ರಪಂಚನು ಸಂಪಾದನೆ ಮಲ್ಪೇರು. ಸ್ಲೋಗನ್ ಸರ್ವೀರ್ನ ಪ್ರತಿ ಶುಭ ಚಿಂತನೆ ಬೊಕ್ಕ ಶುಭ ಕಾಮನೆ ದೀಪುನಂಚಿನಕುಲೆ ಸತ್ಯ ಪರೋಪಕಾರಿ ಆದುಲ್ಲೇರು ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವಡು ಪಂದಿತ್ತನ ಪರಮಾತ್ಮನ ಪ್ರೀತಿದ ಅನುಭವಿಯಲೆ ವಾ ಜೋಕುಲು ಪರಮಾತ್ಮನ ಪ್ರೀತಿದ ಸದಾ ಅವಲೀನಾದುಪ್ಪೇರು ಕಳೆದು ಪೋದುಪ್ಪೇರು ಅಕಲ್ನ ಹೊಳಪು ಅನುಭೂತಿದ ಕಿರಣಲು ಮಸ್ತು ಶಕ್ತಿಶಾಲಿಯಾದುಪ್ಪುಂಡು ಒವ್ವೇ ಸಮಸ್ಯೆ ಕೈತಲು ಬರ್ಪು ನಾವು ದೂರ ಅಂಡ ಕಣ್ಣು ದಿರ್ತದು ತುಯ್ಯರೆ ಸಹ ಸಾಧ್ಯ ಹೆಜ್ಜೆ ಅಕಲಿಗೆ ಫಲ ಒವ್ವೇ ಪ್ರಕಾರದ ಕಷ್ಟ ಆದುಪ್ಪುಜಿ. ಓಂ ಶಾಂತಿ.